ಪೊರ್ತುಲ ಪೊದ್ದೇಶ್ವರ ಕೂಡ ಒಂದು ಪವಿತ್ರವಾಯಿನಿಗಳ ಸಾನ್ನಿಧ್ಯದ ಬರಬಾಕಿಂದ ಪಡಾದ ಸಾನ್ನಿಧ್ಯನ ಶುದ್ಧ ಮುದ್ರಿಕೆ ಮಲ್ಪೊಂದು ಅಂಚನಿಗಳ ಹೊರಬಂಡಾರನ್ನು ಸಂಸಾರಸ್ಥಗೈತು ತೆರೆತು ಕೊಡ್ತು ತರಕೆ ತೆರಪದ ಬೆರಕು ಬೆರಪದ ಕೈ ಕೈಪದನ ಬತ್ತ ಒಂದು ರಾಜ್ಯವನ್ನು ತೇಜ ಮಲ್ಪಾದ ಮಾಯ ಮಧುಮಯದ ಸಂಸಾರ ದಿಬ್ಬಾಣ ಕೂಡ ಒಂದು ಕಲಿಸಾಲ ಉಂಟು ಅಂಗಾಣ ಜತ್ತೊಂದು ಕಟ್ಟ ಶ್ರೀನಿವಾಸ ದೇವರನ್ನು ಭೇಟಿಯಾವೊಂದು ಬಾರವಾಕ್ಯದ ಮಾಡ ಪಾಡಿ ಗಜಕಂಬ ಏರು ಕೊಂತಾಲ ಚಪ್ಪಾಳ ಮಾಯ ಪೊಗ್ಗು ಬಿದಾರದ ಅಮೃತಗಳಿಗಡೆ ಏರು ಬಂಡಾರನ್ನು ಅಮೃತಗಳಿಗಡೆ ಅನುಸಾಂಗ ಬತ್ತಿನ ಸತ್ಯ. ಅಂಚನೆ ಚಾಕ್ರದ ಒಂದು ಆದೇಕದ ಕುಲಂಶದ ಶಿಶುಬಾಲಿನ ಸಾನ್ನಿಧ್ಯ ಪಡಾದ ಮುಜಿ ತಕ್ಕನ ಎಣ್ಣೆ ಕೊಟ್ಟು ಸ್ವಾಮಿ ನೀರಿನ ಜಲಕಮಲ್ಪಾದ ಮಾಯದ ಸುತ್ತೈತಂತುದು ಅಂಗ ಶುದ್ಧ ಅಹಂಕಾರದ ಬಲಿ ಗಗ್ಗಾರದ ನೇಮಡು ಬತ್ತಿನ ಮಾಯ ಮೈವೈತು ಸೊಲ್ಲ ಸ್ವಾಮಿ ಅಪ್ಪಮಂತ್ರ ದೇವತೆ ಗಗ್ಗಾರದ ನೇಮಡು ಮೈವೈತು ಸೊನ್ನ ಕೊಟ್ಟು ವೇಳೆ ಗಲಿಗಡೆ ಅನೇಕ ದರದ ಹೆಚ್ಚು ಕಮ್ಮಿ ಏರುಪೇರು ಕುಂದು ಕೊರತೆ ಲೋಪದೋಷಿತನ ಅಪ್ಪೆನ ಬೀರೇಲು ನಡತಿನ ತಾದಿ ಧರ್ಮೋದ ನೀರೇಲು. ಅಕ್ಕಸ ಭೂಮಿನ ಅಂಗೈತ ದೀಯನ ಅಭಯೋದ ಅಮೃತ ಕೊರ್ದು ಮನಾಯನ. ಅಪ್ಪಲಿಗೆ ಐತಡು ಅರಳಿ ನಿನ ಕಳೆ ಸಿಂಗಾರ.